ಅಲ್ಪೊಂಜಿ ನಮ್ಮ ಊರೊಂಜಿ ಸುಧಾರಣೆ ನೆಜ್ಜಾನ್ ಗಲ್ಪುಡು ಇಂಚ ಮತ್ತ ಉಂಡ ಇಂದು ರೋಡ ತೋಡ ಒಂಜಿಲ ಗೊತ್ತಾಪುಜಪ್ಪ ಮಿತ್ತದ ಬಸ್ ಸ್ಟ್ಯಾಂಡ್ ಮಗರ್ನ ತೀರ್ತು ನಾಳೆ ಸುಖಜ್ಜಿ ಇಂದು ನಾನು ನಮ್ಮನೆ ಒಳ್ಳ ರೋಡ್ ರಿಪೇರಿ ಮಲ್ಪೋಡ ಅಂದು ನಮ್ಮ ಶೇರ್ ಪಾಡ್ದು ದಾಳ ಜಪ್ಪ ಕರ್ಮ ಶಕ್ತಿ ನಮ್ಮ ಊರು ಯಾಪ್ಪ ಉದ್ಧಾರ ಆಪುಂಡ ಆ ದೇವರೇ ಗೊತ್ತು. ವಾ ಮಿನಿಸ್ಟರ್ ಬತ್ತಂಡಲ್ಲ ನಮ್ಮ ಊರು ಇಂಚೇನೆ ಸಾಧಾರಣ ಅಲ್ಪ ಅಲ್ಪ ಒಂಚೂರು ಸಿಮೆಂಟ್ ಪಾಡೊಂದು ಉಲ್ಲೇರು ಅವು ಸಿಮೆಂಟ್ ಹಾಕಲು ಅಂಚು ಪೋಂಡಾಗ ಈ ಸಿಮೆಂಟ್ ಲಾಕದಾಪು ವಾ ನಮ್ಮನೆ ಸೇ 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 ಎಂಬೆ ಫ್ರಾನ್ಸಿಸ್ ಒಂದು ದಾಜನ ಇಲ್ಲು ಓಲಪ್ಪ ಸಾವು ನಾಡುನನೇ ಬೇರಾನ್ ದುಬಾಯ್ಡ್ ಖಾಲಿ ಸ್ಪೆಲ್ಲಿಂಗ್ ಮಂಡೆ ಅವು ಮಾತ ಗೊತ್ತಾಪು ಕರಾಮ ದೇರಾ ದುಬಾಯ್ ಏ ದೇರಾ ದುಬಾಯ್ ಜಾಗ ಹಲೋ ಮುಲ್ಪದಕ್ಲೆ ಅರ್ಥನೇ ಆಪುಜಿ ಛೇ ವಾ ಇಲ್ಲ ಅದು ಮಾರ್ರೆ ಆ ಜನ ಗಲ್ಪುಡು ಕಾಸು ಮಲ್ತದ್ದು ಮುಲ್ಪ ಒಳ್ಳ ಇಲ್ಲು ಮಲ್ತದ್ದು ಏರಡಕ್ಕೆ ಏನು ನೇನು ಏಯ್ ಏ ಗಲ್ಪು ವಾಲೆ ಕಾ ಇಲ್ಲಕ್ಕಿದ್ದಾರೆ ಹಾಂ ಪಾಪಯ ಸುಮಾರು ಸಾರಿ ಮಾಯಂಡ ಇಡ್ಡೆ ಬರ್ತದೆ ಎನ್ನೊಟ್ಟಿ ಬಲ ಗಲ್ಪು ಬಲ ಎಡ್ಡಾಪ ಹಾಂ ಎಂಚಿನ ಆಡು ಹಿಂದಿ ಆಡು ಇಂಗ್ಲೀಷ್ ಆಡು ನರಮನ್ ನರಮನ್ ಚಾಕ್ಲೇಟ್ ತಿನ್ಪಣ ಹಾಂ ನಮ್ಮ ಒಂಜಿ ತಿನ್ಬಾ ತಿನ್ನು ತಿನ್ನು नहीं चाहिए सर। ಹಾಂ नहीं नहीं नहीं। ಎನ್ನದೇ ನಾನು ಯಾನ್ ಚಾಕ್ಲೇಟ್ ಅಡ್ವರ್ಟೈಸ್ಮೆಂಟ್ ಮಲ್ತೊಂದುಲ್ಲ ಯಾನ್ ಗಲ್ಪುಡ್ದು ಬೈದಿನ ಬೇ ಈ ಚಾಕ್ಲೇಟ್ ನಿಕ್ ತಿನ್ನೋಡು ಅಂದ ಭಾಗ್ಯ ಬೋಡು ತಿನ್ಬೆ ಒಂಜಿ ಎಲ್ಲಿಯ ಏಬೇ ಈ ಪುಟ್ಟದ ವೇಸ್ಟ್ ಮಗ ಅವ ಓಳು ಮಾರ ವಿಲ್ಲು ಮೂಲು ಛೇ ಎರಡಕ್ಕೆ ಏನು ನಿ ಮಾರ ಸಾವು. Hello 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 Francis ಕ ಇಲ್ಲಿಕ್ಕಿದ್ದಾರೆ ಏರ್ ಫ್ರಾನ್ಸಿಸ್ ಫ್ರಾನ್ಸಿಸ್ ಪೊರ್ಬುಲು ಬೊಕ ಬೇತೆಟ್ ಫ್ರಾನ್ಸಿಸ್ ಬರ್ಪುಂಡ ಅಂದ್ ಫ್ರಾನ್ಸಿಸ್ ಒಂಡ ಮಸ್ತ್ ಫ್ರಾನ್ಸಿಸ್ ಉಲ್ಲೆ ಫ್ರಾನ್ಸಿಸ್ ಫೆರ್ನಾಂಡಿಸ್. ಎಂಚಿನ ಒಂಜಿ ಪ್ರಾಯದ ಜನ. ಈರ್ ಅರ್ಧ ಹಿಂದಿ ಅರ್ಧ ತುಳು ಬಾತೇರು ಇದು ಒಲ್ತುರ್ದು ಬತ್ತೀನಿ. ನಾನು ಗಲ್ಪುರ್ದು ಬರ್ತೀನಿ. ಗಲ್ಫುಡ್ದು ಬತ್ತಂಡಲ್ಲ ಒಲ್ತುರ್ದು ಬತ್ತ ಮುಲ್ಪ ಬಣ್ಣಗ ತುಳು ಕಲ್ಪೋಡು ಬೊಕ ಮಾಸ್ಕ್ ಪಡ್ದು ಉಪ್ಪೋಡು. ಮಾಸ್ಕ್ ತಾಲಜ್ಜಿ ಅವು ಸೀಕ್ ನಿಕ್ಲೆಗ್ ಉಪ್ಪುನಿ ಅಲ್ಪರ್ದು ಬತ್ತಿನಕ್ಲೆ ಸೀಕ್ ಇಜ್ಜಿ ನಿಕ್ಲು ಪನ್ಪುನಿ ಅಲ್ಪ ಬತ್ತಿನಕ್ಲೆ ಸೀಕ್ ಉಂಡು ಅಲ್ಪ ತಕ್ಲೆ ಸೀಕ್ ಇಜ್ಜಿ ಮುಲ್ಪ ತಕ್ಲೆ ಸೀಕ್ ಉಂಡು ಐಕ್ ನಿಕ್ಲು ಪೋಡಿದ್ದು ಮಾಸ್ಕ್ ಪಾಡ್ಲೆ ಪನ್ಪುನಿ ಅವೇನ್ ಕರ್ತಾರ್ನು ಇದು ಇಲ್ಲೋಲು ನಿಗೇನೆ ಅನ್. ಎಲ್ಲು ಒಂದೇಟೆ ಮಿತ್ತು ಉಂಡು ಆಜಿನ ಫ್ಲೋರ್ ಉಲ್ಲೇರು 606 ಉಲ್ಲೇರು. ಏತ? 606. ಅಂತ ಬಂಡ ಆಜಿಲ. ಆಜಿ ಜೀರೋಲ ಆಜಿಲ. ಆಜಿಲ ಪುಜ್ಜಲ ಮೂಜಿಲ. ಆಜಿ ಗೊತ್ತುಂಡು ಪುಜ್ಜಲ ಮೂಜಿಲ. ಹಾ, ಬಿಡಿ. ಹಾ. ಹಾ, ಬೋಲೆ ಬೋಲೆ ಚಾಕ್ಲೇಟ್ ತಿನ್ಪಾರ? ಬರ್ತೀವಪ್ಪ. ಚಾಕ್ಲೇಟ್ ತಿನ್ಲಿ. ಕೊರ್ಲೆ ಅಪ್ಪಣ್ಣ. ಅಬ್ಬಾ ಧರ್ಮೋತಿಕ್ಕನ ಪೂರಲ್ಲ ನಿಂಗುವೆ ನಾನು ತೂನಗನೆ ಅಂದಾಜಾಪು ಇಂದಾ. ಚಾಕ್ ಒಂದೆಂಚಿನ ಕಲ್ಲು ಕೊಡ್ತೀನಿ ಎಂಕ್. ಓ. ಕಲ್ಲತ್ತ ಒಂದು. ಅವು ಕಲ್ಲಿಂದ ಎಣ್ಣದು ತಿಂದಾನ ನಿಕ್ಕ ಕಲ್ಲಿ ಈ ತಿಂದಾನ ಚಾಕ್ಲೇಟ್ ತಿನ್ನು ಪೋ. ಈ ತುಂಜಿ ಅಡ್ಡಿ ಚಾಕ್ಲೇಟ್ ಈ ತುಮಲ್ಲ ನಾಟಕ ನಿಕ್ಲೆ ಗಲ್ಫ್ ದಕ್ಲೆ. ಆಹಾ ಪಾಡ್ ಪಾಡ್ ಪಾಡ. ಆವೆ, ಅದು ಮಲ್ಪೆ. ಪಾಡು. ಓ ನೆಟ್ಟೆಗೆತ್ತ ಆಜಿ ಗುಜ್ಜ ಮೂಜಿ ಒಬ್ಬ ನೆಟ್ಟು ಅಪ್ಪ ಏತು ಕಾಸು ಮಲ್ತು ಪೋಡು నేను ತೂನಗನೆ ಅಂದಾಜಾಪು ಆಯ ಗಲ್ಪುಡು ಕಾಸು ಮಲ್ತಿ ಮೇ ಪರಪೆ ಮುಲ್ಕುಲ್ದೆ ನಾನು ఆయన ಅಮ್ಮಿ ತೂಕ ಅಡಿಗೆ పోయి. किधर किधर सर? हाँ? किधर किधर? फ्रांसिस का इल्ल मूले है। इधर मालूम नहीं है सर, मालूम नहीं है। मालूम निके अकड़े पनियर सन्या। मालूम नहीं है आपको। फ्रांसिस फरबे उद्यमी से। नहीं नहीं सर, मालूम नहीं है हमको। ये लक बिडो बक तूका। नहीं सर, नहीं जाने। ಬಿಡು చూడమే చూడు ನಿಕ್ಕ ಯಾನು ಕೊರ್ನ ಚಾಕ್ಲೇಟ್ ಮಿತ್ತ ಧೈರ್ಯ ಮುಜಿಗಾಗ್ತ ಈ ಫೋನೆ ಯಾನು ಪಿರ ಗಲ್ಪುಗೆ ಬತ್ತೇನ ಮಾರ್ರೆ ಛೇ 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 ಆಮೆ ಆತ ಸುಖ ಇಜ್ಜಿ ಪೇಂಟ್ ಫ್ರಾನ್ಸ್ ಬರ್ಬಲೆ ಫ್ರಾನ್ಸಿಸ್ ಬರ್ಬಲೆ ಅರಬೆ ചെയ്ത് ನಾನು ಫ್ರಾನ್ಸಿಸ್ ಬರ್ಬಲೆ ಆ ವಾಚ್ಮ್ಯಾನ್ ಎಂಡ വെച്ചോടില്ലേ ഇതിനൊക്കെ ಹಲೋ ಫ್ರಾನ್ಸಿಸ್ ಫ್ರಾನ್ಸಿಸ್ ಛೆ ಫ್ರಾನ್ಸಿಸ್ ನೆಟ್ ಪಿ ಜಿ ಪಿ ಜಿ ನನ್ನ ಫ್ರಾನ್ಸಿಸ್ ಇಜ್ಜಿಂದ ಲೆಕ್ಕ ಏರ್ನ ಬೇತಕ್ಲ ಪುತಾಡು ಫ್ಲಾಟ್ ದೆತ್ತೊಂದೆರಡು ಅಕ್ಲ ಪುತಾರು ಬರಿತಿಜೇರು ಬೊಕ ಬೇತಕ್ಲ ಫ್ಲಾಟ್ ಮುಗುಳು ತೇರು ವಿಷಯ ಬೊಕ್ಕೊಂಜಿ ಪರಬಣ ಅಮ್ಮಿ ಲ್ಯಾನ್ಸಿ ಆದಿತ್ತನ್ನ ಅವು ಅದು ಪೆರ್ಲವು ಮುನ್ನೂತ್ತ ರಡ್ಡು ಮುನ್ನೂತ್ತ ರಡ್ಡಿಗೆ ಹೋಯ್ ಹೆಚ್ಚಿನ ಚೊಪ್ಪ ಪರಬೆಲ್ ಮುಲ್ ಬಾಡಿಗೆ ನಂಬೆರ ಯಪ್ಪ ಸ್ವಂತ ಸ್ವಂತ ಅನ್ಕೊಂಡು ఓళ్ళు చెప్పుని మరి సావు ఎత్త ఎత్తరంలో ఉండు. ఆ? శ్శే. ಮೆಚ್ಚಿನ ಸಮಜ್ಜಿ ಲಿಫ್ಟ್ ಹೊರ ಉಂತುಂಡು, ಹೊರ ಪೋಪುಂಡು, ಪೇಂಟ್ ಹಾಕೊಂಡು. ಹಾಂ, ಅಂದೇನ. ಮುಲ್ ಮೆಟ್ರೋ ಇಚ್ಚೆ ಜಾನ್ ಅವಳ ನೆಟ್ಟೆ ಮೆಟ್ರೋ ಪೋನಾಗ ಅಂಚಿಂಚು ಫುಲ್ ಇಂಚೆ ತಿರುಗು ನೆಟ್ಟೆ ದಾಲಜ್ಜಿ. ನನ್ನ ರೂಮು ಮಾರೆ, ಆ ಪೊರ್ಬುಲು ಓಲ್ಡು. ಫ್ರಾನ್ಸಿಸ್ ಪೊರ್ಬುಲೆ. ಇಂದ ರೋಹಿತ, ರೋಹಿತ, ಏರು ಮಗ? ಒಂಜಿ ಬೋರ್ ಮಂಡೆ ತೋಜುಂಡು, ಏರ್ ತೂಲ. ಅರವಿಂದೆ, ಪಂಡೆ వంಡೆ ಮಗೆ వంಡೆ ವಾಲ್ಟಿ. ಫೋನ್ ಪುದರ್ ಬಂತೀರಾ? వంటేరు వంటేరు వంటేರು. ಕುಲ್ಲ ಕುಲ್ಲ ಮಗ. ಎಂಚಲ್ಲ? ಎಂಚ ಬರ? ಹೆಂಗೆ ತಾಳ್ತಂದ್ರೆ? ಫ್ಲೈಟ್ ಬರ ಟೈಮ್ ಹೊಡಿತಂಡ. ಹಾ, ಟೈಮ್ ಹಿಡಿತೇನೆ. ನಸೀಬ್ ಅಡ್ಡೆ ಉಂಡು ಮಗ ನಿನ್ನ. ಪೋದು ಒಂಜೇ ವಾರ ನಿನ್ನ ಬೇಲೆ ಅಂಡು. ಏತ್ತು ಜನ ಅಲ್ಪ ಪೋದು 3 ತಿಂಗಳು, 6 ತಿಂಗಳು, ಒಂಜೊಂಜಿ ವರ್ಷ ಬೇಲೆ ತಿಕ್ಕುಚಿ. ನಮ್ಮನ್ ತುಯಿ ಪೆಟ್ಟಿಗೆ ದೀದಾತನ. ಒಂದು ಸುರುತ ಸರ್ತಿ ದುಬೈಡ್ದು ಬರ್ಪಿನ ಪೋದು. ಫಸ್ಟ್ ಟೈಮ್ ತಾನೆ? ಅವೇ ಗೊತ್ತಾಪುಂಡು ಪಂಡ ಗ್ಲಾಸ್ ಮಿತ್ತರ್ ತಿರ್ತು ಬರ್ಪುಜಿ. ತೆಪ್ಪುನತ್ತವು ಡೇ ನೈಟ್ ಗ್ಲಾಸ್. ಓ. ಪಗೆಲ್ಲ ದಿವಲ್ ರಾತ್ರಿ ಓಡಿ ಬಾಡೊಂದು ಬೋಲಿ. ಓ, ಅಂಚಲ ಉಂಡಾ ಡೇ ನೈಟ್? ಮಗ ಇರ್ಲೆಕ್ಕ ಕಣ್ಣು ಬಿಡತ್ತೀನಿ ಗ್ಲಾಸ್ ಮಾಡ್ತೀನಿ. ಖಾಲಿ ಪಿದ ಹಿಡಿದು ಮಾತ್ರ ಅದ ಪಾಡ್ನು ಅಲ್ಪ ಫೋನ್ ಆಗ. ಮೂಲು ಮಾತ ತೋಜುಂಡು ಬೊಕ ತೆಪ್ಪುಡ್ದೆ. ಓಹೋ ಹೋ.